ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಕಾಂಡೆ ಮಲ್ಲಿಗೆ ಕೊಯ್ಕಂದು ಬರ್ತೀನಿ ಬಂದಾಗ ವೀಡಿಯೋಲ ಶುರು ಮಂತೆ ಇನ್ನು ಕಾಂಡೆ ಒಂಚೂರು ಬೇಗ ಬೇಗ ಕೆಲಸ ಮಂತದ್ದು ಪಿದಾಡಿಯರೆಂಡು ಇನ್ನು ಮಧ್ಯಾಹ್ನ ಒಂಜಿ ತಿಥಿ ಕಾರ್ಯಕ್ಕೆ ಪೋರೆಂಡು ಮೂರನೇ ಪಂಡದನ ಮಾಮಿನ ಮಗಳು ತೀರಿ ಅಲ್ಪಂದು ಅಲ್ಲ ಬಿಸಿ ರೋಡು ನಂದಾವರ ದೇವಸ್ಥಾನ ಉಂಟು ಅಲ್ಪ ಪೋದು ಬೊಕ್ಕ ಬೈಯಡ್ ಕುಡೊಂಜಿ ಫಂಕ್ಷನ್ ಉಂಡು ಅಲ್ತು ಬತ್ತದಾದು ಬೈಯಡ್ ಅಲ್ಪಲೆಲ್ಲ ಇದ್ದೇರು ಅಡೆ ಬೈಯಡ್ ಪೂಪುಜಿ ಮಧ್ಯಾಹ್ನ ಪೋದು ಬರ್ಪುನು ಬೈಯಡ್ ಮುಲ್ಪನೆ ಎನ್ನ ಮೆಗ್ಗೆನ ಬಡಿದು ಬರೋಂದುಲ್ಲ ತೊಟ್ಟಿಲ್ ಬಾಲೆ ಹಾನಿ ಬೈಕಿದ್ದು ವ್ಲಾಗ್ ಪಾಡ್ದಾಕ್ಲೇನ ಅಲ್ಲಿ ಬರೋಂದುಲ್ಲ ಅಲ್ಲಿನಿ ತೊಟ್ಟಿಲ್ ಬಾಲೆ ಹಪ್ಪೆ ಬಾಲೆ ಅಂಚ ತೊಟ್ಟಿಲ್ ಪಾಡ್ನಿಗೆ ಪೋರೆಂಡು ತೋಡ್ದಾದ ಪೂರ ಆಪುಂಡು ಬಂದು ಜೋಕ್ಲೆಗ್ಲ ರಜೆ ಸಂಡೇ ಅದೇ ಮಕ್ಕಳಿಗೆಲ್ಲ ಎಕ್ಸಾಮು ಅಂಚ ಮಧ್ಯಾಹ್ನ ಬರ್ಪುಜಲ್ಲ ಬೈಯಡ್ ಓದು ದಾಂಡ ಬರೋಡೊಂದುಲ್ಲ ಬಾಲೆ ತೀಯರಲಿಕ್ಕೆ ಮಸ್ತ್ ಆಸೆ ಉಂಡು ತೋಡ್ದಾದ ಪೂರ ಆಪುಂಡು ಬಂದು ಅಂಚ ಓದು ದಾಂಡ ಬರ್ಪೆ ಪಂಡಲ್ಲ ತೂಕದಾದ ಆಪುಣಂದು ಮಧ್ಯಾಹ್ನ ಎಲ್ಲ ಬರೋಡೊಂದು ಇತ್ತಂಡು ಮಾಮಿನ ಪೂರ ತುಯ್ಯರ ಮಾಮಿ ಪೂರ ಕೇನೊಂದಿಪ್ಪೇರನ ಮಗಲೇನೆ ಅಂಚ ಅಂಚಿನ ಅನ್ಪುನ ಎಕ್ಸಾಮ್ ಅದು ದಾದ ಅನ್ಪರ್ಲ ಆಪುಜಿ ತೂಕ ದಾದ ಪೂರ ಆಪುಣದು ಮಧ್ಯಾಹ್ನ ಯಾನು ಹಸ್ಬೆಂಡ್ ವರ್ಷ ಪೋಪ ಬೈಯಡ್ ಬೊಕ್ಕ ತೂಕ ಅಲ್ಲ ಓದು ದಾಂಡ ಬರ್ಪಲ್ಲಿಗೆ ಚಿನ್ನ ಮಲ್ಲೆಜ್ಜಿ ನಾನು ರಾಯಪಲ ತೂಕ ಪಂಡೆ ಅನ್ನು ಸರಿತ ಮಲ್ಲಿಗೆ ಕೊಯ್ಪುನು ರಪ್ಪ ಒಂತೆ ಮಲ್ಲಿಗೆ ಉಂಡಿತ್ತು ರಪ್ಪ ಕೊಯ್ಪೆ ರಾಜೆ ಪಿದಾಡಿಯೇ ರಾಜೆಲ್ಲ ರಾಣಿ ಎಲ್ಲ ಪಿದಾಡಿಯರು ರಾಜನ ಒಂತೆ ಪಡ್ತು ಬಿಡ್ಪುನು ಕಾಂಡೆಲ್ಲ ಬೈಯಾಡ್ಲ ಪಾಪ ಐಕಲ ಕಟ್ಟಪಾಡ್ದು ಒಂಜೇ ಜಾಗಡ್ ಒಂದು ಆಪುಂಡು ಬಂದು ಒಂತೆ ನೆಟೇನೆ ತಿರುಗುವೆ ಮೆತೂಪೆ ಹಾಕ್ಲೇನೆ ರಾಕಿ ಹಾಯ್ ಹೆಲೋ ನಿಂಡ ಪಾತ್ರೆ ಪುಡ್ಸೋತಿಜ್ಜಂಕ್ ಬಾಯ್ ಬಿಸಿ ರೋಡ್ಗು ಪಿದಾಡ್ನಿತ್ತೆ ನಂದಾವರ ದೇವಸ್ಥಾನಗ ಅವಲಿಪ್ಪು ನಿನ್ನಿತ್ತ ಕಾರ್ಯ ಯಾನು ಹಸ್ಬೆಂಡ್ ಮಗ ವರ್ಷ ಮೂಲ ಬರ್ಪುಜಲ್ಲ ಅಲ್ಲಿಗೆ ಎಕ್ಸಾಮ್ ಆತ ಇನಿ ಬೈಯಡೊಂಜಿ ಬಾಲೆ ತೊಟ್ಟಿರುಂಡು ಬಾಲೆಂತುಯರ ಮಸ್ತ್ ಸಮಯದಿಂಚ ಕಾತು ಕುಲ್ದಿತ್ತಲೆ ಅದನ್ಪು ಬೈಯಡ್ ಓದು ಬೇಗ ಪೋದು ಬರ್ಕ ಬೋಡಂಡ ಬ್ರಾಹ್ಮರಿನ್ ತುಯರ ಬ್ರಾಹ್ಮರಿನ್ ತುಯರ್ಲ ಆ ಪೂಜಾ ಅಂದು ಎಲ್ಲ ಬಯಾಲಜಿ ಆಯ್ತಾ ಎಲ್ಲ ಬಯಾಲಜಿ ಎಕ್ಸಾಮು ಅವು ಬರ್ಪ ಬಾಯ್ 11 ಒಂದು ನಂದಾವರ ಶ್ರೀ ವಿನಾಯಕ ದೇವಸ್ಥಾನ ಭಾರಿ ಶೋಕದ ದೇವಸ್ಥಾನ ಒಂದು ಶ್ರೀ ವಿನಾಯಕ ನಾರಾಯಣ ದುರ್ಗಮ್ಮ ದೇವಸ್ಥಾನ ಅಂತ ಬರೀತಂದ್ರೆ ಸುದ್ದೆ ಬರೀ ಟಿಪ್ಪುನು ದೇವಸ್ಥಾನ ಭಾರಿ ಶೋಕದ ಪ್ಲೇಸ್ ಅಂಚನ ಮುಲ್ಪ ತಿಥಿ ಕಾರ್ಯಪುರ ದಿನ ಕೊಂಚ ಮೂಚಿನ ಅಲ್ಲಿ ನಡಪುಣಿಗೆ ಎಂಕ್ಲೆ ಗೊತ್ತಿಜ್ಜಾಂಡು ಆತು ಪ್ಲೇಸ್ ಉಂಡು ಬಂದು ಒಂದು ಎನ್ನ ಆಂಟಿ ಚಿಕ್ಕಪ್ಪನ ಬಡಿದು ಇಂಕ್ಲ ಲಾಸ್ಟದ ಚಿಕ್ಕಪ್ಪನ ಬಡಿದು ಅಲ್ಲಿ ಮಗಲ್ ಪರ್ಪಲ್ ಕಲರ್ ಡ್ರೆಸ್ ಪಾಡ್ದಲ್ಲದೆ ಪರ್ಪಲ್ ವೈಟ್ ಅಲ್ಲಿ ಚಿಕ್ಕಪ್ಪನ ಮಗಲ್ ಹಾಯ್ ಫ್ರೆಂಡ್ಸ್ ಒಂಜಿ ಕಡೆಗೆ ಪೋತು ಬತ್ತಾ ಬನ್ನಾಗ 3 ಗಂಟೆ ಮುಟ್ಟಾಂಡು ರಡ್ಡರ ಕರಿದಂಡು ಪೋತಿನೇ ಲೇಟ್ ಎಂಗುಲು 16 ಆತನು ಪೋದು ಮುಟ್ಟುನಗನೆ ಬನ್ನಾಗ ಲೇಟ್ ಆಂಡು ನಾನು ಆಯ್ತು ಬಯ್ಯದ ಪುರ ಅದು ಕೂಡ ಬಯ್ಯ ಇಂಚಿ ಪಿದಾಡೋಡು ಬೇರೆ ಒಂಚಿ ಪುಳಲೆ ದೇವಸ್ಥಾನ ಪೋತೆ ಪೊಯ್ಪನೊಂದುಲ್ಲೇರು ಬಯ್ಯ ತೋಡು ದಾದಾಪುರ ಆಪುಂಡು ಬಂದು ಪಿದಾಡೋಡು ಅಂಚನೆ ಐತೆ ಮಧ್ಯಾಹ್ನ ಒಂಜಿ ಪೋಯಿನ ಎನ್ನ ಪಪ್ಪನ ಫ್ಯಾಮಿಲಿ ಅದೇ ಮಸ್ತ್ ಜನ ತಿಕ್ಕೇರು ಪಪ್ಪನ ಫ್ಯಾಮಿಲಿದಾಗಲು ಪಪ್ಪನ ಫ್ಯಾಮಿಲಿ ಪಂಡ ಮುಟ್ಟ ಫ್ಯಾಮಿಲಿದಾಗಲಿ ಮಾತ್ರ ಒಂತೆ ಜನಲ್ಲೇ ಇದ್ದೀನಿ ಒಂದು 5 ಜನತ್ತ ಮಸ್ತ್ ಜನ ಇಜ್ಜಾಂಡೆ ಅಂಚ ಅವೇ ಪಪ್ಪನ ಫ್ಯಾಮಿಲಿ ಮುಟ್ಟದಾಗ ಸುಮಾರು ಸಮಯ ಅಣ್ಣ ಕೆಲವರೇನು ತೂ ಅಂದೆ ಅಂಚ ಮತ್ತೆ ತಿಕ್ಕೇರು ತುಯ್ಯರೆ ಮಸ್ತ್ ಜನ ಪಾತಿರೀರು ಖುಷಿ ಆಂಡು ಅಕ್ಲೆಲ್ಲ ಪಂಡ ಯಾನ ಅಪರೂಪ ಪಪ್ಪನ ಫ್ಯಾಮಿಲಿದ ಫಂಕ್ಷನ್ ಪೂರ ಅಂಚ ಮೇನ್ ಇಂಚ ಫಂಕ್ಷನ್ ಮದಿಮೇರ್ನೆಲ್ಲ ಎತ್ತೆಡ ಮಾತ್ರ ಅವದ ಕಮ್ಮಿ ಅಂಚ ಪೋದು ಪಂಡ ಆತ ಅಟ್ಯಾಚ್ಮೆಂಟ್ ಇಜ್ಜಾಂಡು ದುಮ್ಮುಡ್ದಿಂಚಲ ಇತ್ತೆತ್ತಲೆ ಎತ್ತಂಡ ಯಾನ್ ಪೋಪೆ ಏನೆಲ್ಲ ಫಂಕ್ಷನ್ ಪಂಡ ನಮ್ಮ ಪೋಡು ತಾತೆರಡು ನಮ್ಮ ಮಕ್ಕಳು ಒಂದು ಯಾಂಕಿತ್ತೆ ಎನ್ನ ಅನುಭವಡಿ ಅಪ್ಪೊಪ್ಪನು ಅಂಚ ಎಲ್ಲಿ ಅಪ್ಪನಾಗ ಕಮ್ಮಿ ವರ್ಷಕ್ಕರ ಪಪ್ಪನ ಊರಲ್ಪ ಕೋಲಾ ಒಂದಿತ್ತು ಊರುದ ರಾತ್ರಿ ಪೋಂದಿತ್ತೇನು ರಾತ್ರಿ ಗಾಡಿ ಪೋದು ರಾತ್ರಿ ಬರೋಂದಿತ್ತ ಅಪ್ಪಕ್ಕ ಕೆಲವರಿಂದ ತೂತಿನ ನೆನಪು ಬೊಕ್ಕ ಇಂಚ ಏನೆಲ್ಲ ಮದಿಮೆಂಗಿನ ಪಪ್ಪ ಪೋನಲ್ಲೇ ತೊಂಬೆಡ ಪೋತಿನ ಇಂಚ ಮತ್ತು ಕಮ್ಮಿ ಕೆಲವರೆಡ ಪಾತಿರ್ದಿನ ಪುರ ಇಂಚ ಖುಷಿ ಆಂಡಿನಿ ಮಸ್ತ್ ಜಂಟ ಪಾತಿರ್ದು ಪತ್ತ ಬಯ್ಯಗೆ ಬರಿಯರ ಬಂತೇರು ದಾದ ಅನ್ಪುರ ರಟಡ್ ಫಂಕ್ಷನ್ ಉಂಡು ಇಡೆಲ್ಲ ಪೋಪಿನಾನೆ ಅಂಚ ಬಯ್ಯ ಕಡೆ ಪೋಂದಿಜ್ಜ ದೂರಲ್ಲ ಪೋಂಡಲ್ಲ ಅಂಚ ಬಯ್ಯ ಬರ್ಪುಜಿ ಬಂದು ಬರ್ತೆ ಮಾಮಿಡ ಬರ್ಪುಜಿ ದೂರಲ್ಲ ಅತ್ತೆ ನಾವು ಪಂಡೇರು ಅಂಚ ಬಯ್ಯಗೆ ನಾನು ಎಂಚಿ ಪಿದಾಡಿಯರೆಂಡು ಸರಿ ನಾನು ಚೂರು ಬೇಲೆಂಡು ಮಕ್ಕ ತಿಕ್ಕುವೆ ಎಂಕಲು ಬಾಲೆತೊಟ್ಟಿಲಿಗೆ ಪಿದಾಡಿಯ ಚೂರು ಲೇಟ್ ಆಂಡು ಮೂಲವರ ಬರ್ಪುಜಿ ಬಂದಿತ್ತಲ್ಲ ಪುಡಲೆಗ್ ಬಾಲೆಂತಿಯರ ಆಸೆಗೆ ಪುಡ ಪಿದಾಡಿಯಲ್ಲ ಅಂಚ ಚೂರು ಲೇಟ್ ಆಂಡು ಪಿದಾಡ್ನಾಗ
7 ಗಂಟೆ ಆ ಒಂದು ಬರ್ತದೆ ನನ್ನ ಪೊಳಲಿಗೆ ಹೋದು ಅಲ್ಪ ಹೋಗುದು ಬೇಕಾದ ಕಾಣಲೆತ್ತೆ ಇತ್ತೆಲ್ಲೇ ಅಕ್ಕನೇ ತೋಜು ಜಲಿ ಕವರ್ ಆತ ಫೋಟೋ ತೆಂತೊಮ್ಮೆ ಇದ್ದಲ್ಲ ಚರ್ಮುರಿ ಆಯ್ತು ಪಪ್ಪಡ ಚರ್ಮುರಿ ತಿನ್ನೋದಿಲ್ಲ ഞാനേടാ പണ്ട് പൊടിച്ച് പപ്പൻ മങ്ങ തന്നില്ല വെച്ച് പപ്പ തെത്തൊച്ച് തെത്തൊറിയടാ ಬಾಲೆ ತೊಟ್ಟಿಲ ಕಾರ್ಯಕ್ರಮ ಆತಂಡು ಆಚೆ ಗಂಟೆಗೆ ಇತ್ತೀನಿ ಬಾಲೆ ತೊಟ್ಟಿಲು ಆಂಟಿ ವಿಡಿಯೋ ಕೊಟ್ಟಂತೆ ಮನಸ್ಸೆಡ್ ಸೇಮೆ ದಡ್ಯ ಚಿಕನ್ ಸಾರು ಅಂಚನೆ ಕಬಾಬು ಚಿಕನ್ ಸುಕ್ಕ ಇತ್ತನು ವೆಜ್ಜುಡ್ ಕಬಾಬು ಬೊಕ್ಕ ಸೇಮೆ ದಡ್ಯಾಗ ಗ್ರೇವಿ ಇತ್ತನು ಮಿಕ್ಸ್ ವೆಜ್ ಗ್ರೇವಿ ಎಂಕ್ಲೋ ಬೇಗ ವನಸ್ ಮಂತದ ಬತ್ತ ಎಂಕ್ಲೋ ಅಲ್ಪಾರ್ದು ಎನ್ಮರಕ್ಕೆ ಪಿದಾಡಿಯ ಪಂಡಮಲೆಗೆ ಓದರೆ ಉಂಡು ಬಂದು ಬೇಗನೆ ಬತ್ತ ಟೈಮ್ ವೇಸ್ಟ್ ಮನ್ಪನ ಮುರ್ಚಿ ಬಂದು ಎಂಕ್ಲು 1 ಗಂಟೆಗೆ ಇಲ್ಲಡೆ ರೀಚ್ ಆತ ಒಂದು ವರ್ಷಗೂ ಸ್ನ್ಯಾಕ್ಸ್ಗೆ ಫ್ರೂಟ್ಸ್ ಬೋರ್ಡ್ ಬಂದು ಆ್ಯಪಲ್ ತೆತ್ತೊಂಡ್ರೆ ಬತ್ತ ಬೊಕ್ಕ ಚಳಿಗೆ ಬೇತೆ ಓಲೋ ಫ್ರೂಟ್ಸ್ ಎಡ್ಡೆ ಪೂಜೆ ಆ್ಯಪಲ್ ಒಂದು ಎಡ್ಡೆ ಎಪ್ಪುಂಡು ಚೀಪ್ ಎಪ್ಪುಂಡು ಅಂಚೆ ಆ್ಯಪಲ್ ತೆತ್ತೊಂಡೆ ಒಂದು ನೆಕ್ಸ್ಟ್ ಡೇ ಎಂಕುಲು ಯಕ್ಷಿತಕ್ಕೆ ಟೆಸ್ಟ್ಗೆಲೆ ತಂಪೊಂದಿತ್ತ ಅಪಗ ಕುಡುಪುದಲ್ಪ ಎದುರ್ದ ದ್ವಾರ ಇತ್ತನತೆ ಅವು ದೀದಿರ ಅವೆನ್ ತೂನಗ ವ್ಲಾಗ್ ಮನ್ಪುಗ ಅಂದಾಂಡಿದ್ದೆ ನಾನು ವ್ಲಾಗ್ ಶುರು ಮಂತದ ಇಚ್ಚಾಂಡು ಕಾಂಡೆ ಅರ್ಜೆಂಟ್ ಬತ್ತೀನಿ ಇನ್ನು ಯಕ್ಷಿತಾಗ ಒಂಜಿ ಸ್ಕ್ಯಾನ್ ಉಂಡು ಐಟ್ ಅವೆನ್ ತೂದು ಡಿಸೈಡ್ ಮನ್ಪುಗ ಬಂತೀರ ಇನ್ನು ಅಡ್ಮಿಟ್ ಮನ್ಪುರದ ಅದಂದು ಗೊತ್ತಿಜ್ಜಾಂಡು ಎಂಕ್ಲೆಗ್ ಅಂಚನೆ ಮುಲ್ಲೆಗೆ ಎಕ್ಸಾಮ್ 10 ಗಂಟೆಗೆ ಅಂಚೆ ಮೂಲ ಎಂಕ್ಲೊಟ್ಟಿಗೆ ಬತ್ತಲ್ಲ ಕಾಂಡೆ ಬೇಗನೆ ಪೋಂದುಲ್ಲ ಬೇಗ ಪೋಂಡ ಸ್ಕ್ಯಾನಿಂಗ್ ದಲ್ಪ ಅಂತ ಬೇಗ ಆಪುಂಡು ಜಿನ ಮಸ್ತ್ ಲೇಟ್ ಆಪುಂಡು ಇಂಕಲ್ 10 ಗಂಟೆ ಬೈದ 10 ಗಂಟೆ ಬೈದಿನಕ್ಲೆ ಸ್ಕ್ಯಾನ್ ಆದ ಸ್ಕ್ಯಾನ್ ರಿಪೋರ್ಟ್ ತಿಕ್ಕದು ಡಾಕ್ಟರ್ ಮೀಟ್ ಆದ ಬಿದೆ ಬಂದಾಗ 1.5 ಗಂಟೆ ಬೈಯಡು 4 ಗಂಟೆ ನಂಗೆ ಇಲ್ಲಡೆ ಬತ್ತ ಬೊಕ್ಕ ಟ್ಯೂಷನ್ ಇತ್ತನ ಟ್ಯೂಷನ್ ಜೋಕುಲ್ ಮಾತು ಇತ್ತೇನಂತ ಟ್ಯೂಷನ್ ಪೂರ ಅದೊಂದು ಕತ್ತಲೆಗೆ ವ್ಲಾಗ್ ಎಂಡ್ ಮಂತಜಿಂದ ಪನೊಂದಿತ್ತೆ ಅನ್ ವರ್ಷುಡ ವ್ಲಾಗ್ ಎಂಡ್ ಮಂತಜಿ ಕೋಡೆ ತಿಂಚ ಒಟಾರಿ ವ್ಲಾಗ್ ಮಂದೊಂದುಲ್ಲ ಚೂರು ಸರಿ ಕಟ್ಟು ವ್ಲಾಗ್ಲ ಮಂದಜಿ ಎಂಡಲ್ಲ ಮಂದಜಿಂದ ಹಾತ್ ಪೊಡ್ತನಕ ಇಲ್ಲದ ಲಂಚ್ ಪಕ್ಕಿ ಬತ್ತ ನಮ್ಮ ಸಿಟೌಟ್ ಗೂಡು ಉಂಡತೆ ಆ ಗೂಡು ಪಕ್ಕಿ ರಾದ್ ಬತ್ತೀನಿ ವರ್ಷ ಲಂಚರಿ ಕಿನ್ನಿಲ್ಲ ರಾಪಿನ ಟೈಮ್ ಉಂಡು ಐಕ್ಲಿಗೆ ಅದನ್ನ ಕನ್ಫ್ಯೂಷನ್ ಅದು ಉಲೈ ಪಾರ್ ಬರ್ಪುನು ಓಕೆ ಫ್ರೆಂಡ್ಸ್ ಈ ವ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ ಇನ್ನಿತ್ತ ವ್ಲಾಗ್ ನೀಡಿಗೆ ಎಂಡ್ ಮಂತೊಂದುಲ್ಲೆ